ಹಾಯ್ ಹಲೋ ನಮಸ್ಕಾರ ಮಾಂತಿರಿಗಳ ಯಾನೇನಿ ಮನೋಲಿದ ಚಟ್ನಿ ಮಂತೊಂದುಳೆ ಈ ಒಂಜಿ ಚಟ್ನಿನ ನಮ್ಮ ಜಿಂಜನೆ ಈಸಿ ಆದ ಮಂತೊನೊಲಿ ಟೇಸ್ಟ್ ಎಲ್ಲ ಜಿಂಜ ಸೋಕಿಪ್ಪುಂಡು ಬಲೆ ಈ ಒಂಜಿ ಮನೋಲಿದ ಚಟ್ನಿ ಎಂಚಿ ಮನ್ಪುನೆಂದು ತೂಕ ಐಡು ತುಮು ನಿಗಲ್ದಾನೆ ಎಂಕ್ಲಿನ ಚಾನಲ್ನ ಸಬ್ಸ್ಕ್ರೈಬ್ ಮಂತ್ ಜರಂದು ಪಂಡ ಇತ್ತೇನೆ ನಿಗಲಿ ಸಬ್ಸ್ಕ್ರೈಬ್ ಮಂತೊನ್ಲೆ ಏರ್ಕೊಡಿತಿನ ಬೆಲ್ ಐಕನ್ ಕೂಡ ಪ್ರೆಸ್ ಮಂತೊನ್ಲೆ ಬಲೆ ಈ ಚಟ್ನಿ ಎಂಚಿ ಮನ್ಪುನೆಂದು ತೂಕ ಫಸ್ಟ್ಗೆ ಒಂಜಿ ಪ್ಯಾನ್ ದೈತೊಂದೆ ಐಕೆ ಒಂಜಿ 5 ml ಐನಾತ್ ಎಣ್ಣೆ ಮೈತೊಂದೆ ಎಣ್ಣೆ ಪೊರ್ಲು ಬೆಚ್ಚಾಯಿನ ಹಿಡ್ದು ಬೊಕ್ಕ ಯಾನಮೂಲು ಒಂದು ಅರ್ಧ kg ಐನಾತ್ ಮನೋಲಿನ ಪೊರ್ಲುಡೆ ದಿಕ್ಕದು ಎಣ್ಣೆ ನೀರು ಪೊರ್ಲು ಸೋತ್ಸೊಂದು ಇತ್ತೆ ಈ ಮನೋಲಿನ ಈ ಎಣ್ಣೆ ಹಿಡಿಯನ್ನು ಪೊರ್ಲುಡೆನೆಂದು ಪೊತ್ತೊಂದುಳ್ಳೆ ಪೊರ್ಲುಡೆಂದು ಪೂರ್ತಿ ಕಲರ್ ಪೂರ ಚೇಂಜ್ ಆವಡು ಆತ್ನೇಟಿಗೆ ನಮ್ಮ ಈ ಮನೋಲಿನ ಪೊತ್ತುದು ದಿತ್ತೊನ್ಗ ತುಲೆ ಈ ಥರ ಫ್ರೈ ಮಂತ್ ದಿತ್ತೊಂದೆ ಈ ತಂಡ ಹೆತ್ತಾರು ನೆನ್ನೆ ಪೂರ ದಿತ್ತದು ಸಪ್ರೇಟ್ ಅದಿಡೋನ್ಗ ಇತ್ತೆ ಮನೋಲಿ ಪೊತ್ತದು ನಮ್ಮ ಫ್ರೈ ಮಂತದ ಎತ್ತೊಂಚನೆ ಎಣ್ಣೆ ಉಂಡೈತೆ ಐಕೆ ಏನೊಂಜಿ ಅರ್ಧ ಕಪ್ಪು ಐನಾತ್ ನೆಲಕಟ್ಲೆ ಎಂಟ್ನ ಪಾಡೊಂದು ಐನ್ಲ ಕೂಡ ಪೊರ್ಲುಡೆ ಫ್ರೈ ಮಂತೊಂದುಳ್ಳೆ ಐನ ಒಟ್ಟಿಗೆ ಒಂಜಿ ದಪ್ಪನ ಐನಂಚಿನ ಬೆಳ್ಳುಳ್ಳಿನ ಚೋಲಿ ದಿತ್ತದು ಐನ್ಲ ಮುಲ್ಪಾಡೊಂದೆ ಐನೊಟ್ಟಿಗೆ ಒಂಜಿ ಚಮಚದ ಐನಾತ್ ಕಡಲೆಬೇಳೆ ಎಲ್ಲ ಪಾಡೊಂದೆ ನೆನ್ನೊಟ್ಟಿಗೆ ನಮಕ್ ಖಾರಗ್ ಬಾಡಿಗೆ ಮೆಣಸಿನ್ಕಾಯಿಲ ಖಾರ ಉಣ್ಗನ ಮುಂಚಿಲ ಪಾಡೊಂದೆ ರಡ್ಡ್ ಪಜ್ಜಿ ಮುಂಚಿಲ ಪಾಡೊಂದೆ ಹಿಡ್ದಕ್ಕೆ ಪೊರ್ಲುಡೆನೆನ ಫ್ರೈ ಮಂತೊನ್ಗ ಈ ಎಣ್ಣೆಡೆ ನೆನ್ನೆ ಪೂರ ಫ್ರೈ ಮನ್ಪುನ ಹಿಡ್ದದು ಟೇಸ್ಟ್ ಅಂತೂ ಭಾರಿ ಸೋಕಿಪ್ಪುಂಡು ಎಣ್ಣೆ ಒಟ್ಟಿಗೆ ಒಂಜಿ ಚಮಚದಾತು ಉರ್ದದ ಬೇಳೆ ಉಂಡತೆ ಐನ್ಲ ಮೊಲು ಸೇರ್ಸವಂದೆ ಲಾಸ್ಟಿಗೆ ಉರ್ದದ ಬೇಳೆ ಮೊಲು ಸೇರ್ಸವಂದನೆ ಇಜಿ ನಾವು ಕರಿಂಚಿಟ್ಟು ಪೋಯಿಟ್ರುಂಡು ಐಕೋಸ್ಕರ ಇತ್ತೆ ನೆನ್ನೆ ಪೊರ್ಲು ಫ್ರೈ ಮಂತದ್ದು ಕಲರ್ ಪೂರ ಚೇಂಜ್ ಆತುಂಟು ಈತ್ ಕಲರ್ ಚೇಂಜ್ ಆಂಡ ಹೆತ್ತಾರು ಇತ್ತೆ ನೆಕ್ ಒಂಜಿ ಟೊಮೆಟೊನು ಈ ಥರ ಕಟ್ ಮಂತಂದು ಐನ್ಲ ಮೊಲು ಸೇರ್ಸೊಂದುಳ್ಳೆ ಟೊಮೆಟೊನ ಪಾಡ್ದು ಹಿಡ್ದಕ್ಕೆ ಒಂದು ಚೂರು ಪುಳಿಕ್ ನಮಕ್ ಒಂಜಿ ಚೂರು ಪುಳಿ ಪಾಂಡು ಹೆತ್ತಾರು ಪುಳಿ ಪಾಡೊಂದ್ಲ ನೆನ್ನು ಪೊರ್ಲು ಫ್ರೈ ಮಂತೊಂದು ಐನ್ ಹಿಡ್ದು ಬುಕ್ಕ ನೆಕ್ ನಮ್ಮ ಸೊಪ್ಪು ಕೊತ್ತಂಬರಿ ಸೊಪ್ಪು ಉಂಡದೆ ಐನ್ಲ ಪನಿತ್ ಪಾಡೋ ನೋಡು ಈ ಎಣ್ಣೆಡೆ ಇಂದು ಪೂರ ಪೊರ್ಲು ಫ್ರೈ ಆವಡ್ತುಲಿ ಈತ್ ಫ್ರೈ ಆಂಡ ಎತ್ತಾರು ಇದೊಂದು ಪೂರ್ತಿ ಅದು ಚೌಳಿ ಆವಡು ಚೌಳಿ ಐನ್ ಹಿಡ್ದು ಬುಕ್ಕ ಒಂಜಿ ಮಿಕ್ಸಿ ಜಾರ್ ದೈತೊಂದು ಹಿಡ್ದಕ್ಕೆ ಈ ಮಿಕ್ಸಿ ಜಾರ್ಗೆ ಈ ನೆನ್ನೆ ಪೂರ ಪಾಡೋ ನೋಡು ಎಕ್ಸ್ಟ್ರಾ ಎಣ್ಣೆ ಇಪ್ಪುಂಡತೆ ಐನನೇಕ ಪಾಡೋಡ್ಚಿನೆಗ್ಲು ಆ ಎಣ್ಣೆ ಹಿಡ್ದು ನೆನ್ನೆ ಸಪ್ರೇಟ್ ಅದ್ದೇತೋ ನೋಡು ರುಚಿಗೆ ಎತ್ತಬೋಡು ಆತು ಉಪ್ಪುನ್ಲ ಪಾಡೊಂದು ನೆನ್ನೆ ನಮ್ಮ ಪೊರ್ಲೋಡೆ ಕಡೆಯೋನ್ಗ ಫಸ್ಟ್ ತುಲೆ ಈ ಥರ ನೆನೆಯನ್ನು ಕಡೆಯೊಂದೆ ತುಲೆ ತರಿಯಾದ ನೆನೆಯನ್ನು ಕಡೆಯೊಂದೆ ಕಡೆಯೊಂದು ಐನ್ ಹಿಡ್ದು ಬುಕ್ಕ ನಮ್ಮ ಫಸ್ಟೇ ನಮ್ಮ ಫ್ರೈ ಮಂತದ್ದು ಇನ್ನಂಚಿನ ಮನೋಲಿ ಉಂಡತಿ ಐನ್ಲ ಮೊಲು ಸೇರ್ಸವ ನೋಡು ಸೇರ್ಸೊಂದು ಐನ್ ಹಿಡ್ದು ಬುಕ್ಕ ನಮ್ಮ ನಿನ್ನ ಗ್ರೈಂಡ್ ಮಂತೊ ನೋಡು ನೀರು ದಾಲ ಕುಟೀರು ಪೊಡ್ಚಿನಿಗ್ಲೆ ಅಂಚೆನೆ ಗ್ರೈಂಡ್ ಮಂತೊನ್ಲೆ ನಿಗ್ಲಿಗೆ ನೀರು ಬೋಡುಂದಣ ಮಾತ್ರ ನೀರನ್ನು ಸೇರ್ಸೊಂಡೆ ಹೆತ್ತಾರು ತುಲೆಯನ್ನು ನಿನ್ನ ಗಟ್ಟಿಡೆ ಈ ಥರ ಕಡೆಯೊಂದೆ ತುಲೆ ಪೂರ್ತಿ ಅದು ಫುಲ್ಲು ನೈಸ್ ಅವರ ಬಲ್ಲಿ ಚೂರೊಂದು ತರಿ ಆದಿಪ್ಪುಡು ಅಪ್ಪಗೊಂದು ಸೋಕಿಪ್ಪುಂಡು ಇತ್ತೆ ಏನಕ್ಕೆ ಒಂಜಿ ಉಗ್ರಣೆಲ್ಲ ಪಾಡೊಂದುಳೆ ಚೂರು ದಾಸಮಿ ಪಾಡೊಂದು ಐನ್ ಹಿಡ್ದಕ್ಕೆ ಉರ್ದದ ಬೇಳೆ ಉಂಡತೆ ಐನ್ಲ ಮೂಲು ಪಾಡೊಂದು ಐನೊಟ್ಟಿಗೆ ಕರಿಬೇವಿನ ಸೊಪ್ಪುಲ ಪಾಡೊಂದು ಪೊರ್ಲುಡೆನೇನು ಒಗ್ಗರಣೆ ಕೊರೊಂದುಳೆ ಒಗ್ಗರಣೆ ಐನ್ ಹಿಡ್ದಕ್ಕೆ ಒಂದಿತ್ತು ರೆಡಿ ಆತಂದು ಇವಾಗ ತೆನಿಕ್ ನಿನ್ನೆ ನಮ್ಮ ಆಯ್ಕೆ ಪಾಡೋನ್ಗ ತಲೆ ಪೊರ್ಲುಡೆಂದು ಫ್ರೈ ಮಂತ ನೋಡು ಈ ಥರ ಫ್ರೈ ಮಂತೊಂದು ಐನ್ ಹಿಡ್ದಕ್ಕೆ ಈ ಎಣ್ಣೆಕ್ ಪಾಡೊಂದು ಪೊರ್ಲುಡೆನೇನು ಮಿಕ್ಸ್ ಮಂತೊನ್ಗ ಜಿಂಜ ಸೋಕಿಪ್ಪುನು ನಿಮ್ಗೆ ಚಪಾತಿಗೆ ಆಂಡ್ಲ ತಿನ್ನೋಲಿ ದೋಸೆಗೆ ಆಂಡ್ಲ ತಿನ್ನೋಲಿ ರೈಸ್ ಜೊತೆಗೆಲ್ಲ ನಿನ್ನ ನಮ್ಮ ತಿನ್ನೋಲಿ ಜಿಂಜ ಸೋಕಿಪ್ಪುನೊಂದು ನಿಗಿಲ್ಲವರ ನಿನ್ನ ಟ್ರೈ ಮನ್ಪುಲೆ ರುಚಿ ಐನಂಚಿನ ಮನೋಲಿದ ಚಟ್ನಿ ಮೂಲ ರೆಡಿ ಆತನ ತುಲೆ ಈ ವಿಡಿಯೋ ನಿಗ್ಲಿಗೆ ಇಷ್ಟ ಆನಂದ ಪಣ ಒಂಜಿ ಲೈಕ್ ಮನ್ಪುಲೆ ಶೇರ್ ಮನ್ಪುಲೆ ಸಬ್ಸ್ಕ್ರೈಬ್ ಮನ್ಪುಲೆ ಇದೇ ಥರ ನಾನೆಲ್ಲ ಹೊಸ ವಿಡಿಯೋದೊಟ್ಟಿಗೆ ಬರ್ಪೆ ಅತ್ನೆಟ್ಟಿಗೂ ಮಾಂತಿರಿಗಳ ಬಾಯ್.